ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಪೂರ ಕ್ಲಿಯರ್ ಸ್ವಲ್ಪ ಮೇಲೆ ಪನ್ನೊಂದು ಇಂಥ ಲಾಗನ್ನು ಕಂಟಿನ್ಯೂ ಅಂತಂದ್ರೆ ಏರ್ ಪೂರ ಎನ್ನ ವೀಡಿಯೋ ತೂತಿದ್ದಾರೆ ಹಾಕಿ ಪೂರ ವೀಡಿಯೋಗೆ ಲೈಕ್ ಮಾಡ್ತಲೆ, ಶೇರ್ ಮಾಡ್ತಲೆ, ಅಂಚೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ, ಅಂಚೆ ಬೆಲ್ ಐಕನ್ ಪ್ರೆಸ್ ಮಾಡ್ತಲೆ. ಪ್ಲೀಸ್ ಹೆಂಗೊಂದು ಲೈಕ್ ಮಾಡ್ತಲೆ. ಇಂಥ ವಿಷಯದ ಬಂಡ ಪೊನ್ನೊಲ್ಲ ಲೈಫ್ದ ಬಗ್ಗೆ ಪೊನ್ನೊಲು ಇಲ್ಲೇ ಜಿಂಚಲೆ ಬಂಗವ ತಂದೆ ಬರ್ಪುನಲು ಮಲ್ಲಾಯಿ ಬಕ್ಕಲ ಬಂಗನೆ ಪೊನ್ನಗು ಒಂಜಿ ದಿನದ ನೆಮ್ಮದಿ ಖುಷಿ ಪಂಡದು ಲೈಫ್ ಹುಡಿ ಇಪ್ಪುಜಿ ಎತ್ತು ಪೊರ್ತು ತುಂಡಲ್ಲ ಬೇನೆ ದುಃಖ ಒಂದೇ ಜೀವನದ ಕಾಳ ಕಳೆಯೊಂದು ಇಪ್ಪೋಡು ಪೊನ್ನು ಮಗಳದು ಒಂಜಿ 4 ಜನ ಆಂಜೋಕ್ಲಡ ಪಾತೆ ಅಂದ ಅದು ಸರಿ ಇಜ್ಜೋಲು ಆಳು ಆಯ್ನೊಟ್ಟಿ ತಿರ್ಗರೆ ಪೋಯಿಲು ಪನ್ಪುನ ಪಾತೆರ ಜನಕ್ಕಲು ಪನ್ಪೇರು ಇತ್ತದ ಸಮಾಜದ ಎಂಚ ಬಂಡ ಒಂಜಿ ಪೊನ್ನು ಮಗಳದು ಒಂಜಿ ಒರ್ತಿಯ ಪೋರೆ ಗೊತ್ತುಜಿ ಆಜಿಗಂಟೆ ಆನಗ ಇಲ್ಲದುಲೆ ಸೇರೋಡು ಮಲ್ಲಕ್ಕಲು ಪನ್ಪೇರು ದಯ ಪನ್ಪೇರು ಬಂಡ ಕೆಲವೇರ್ನ ತೂಪುನ ದೃಷ್ಟಿಕೋನ ಸಮಯ ಇಪ್ಪುಜಿ ಇಕ್ಕೋಸ್ಕರ ಮಲ್ಲಕ್ಕಲು ಓಡೆಲ್ಲ ಪೋರ್ಚಿ ಪಿದಾಯಿನ್ ಪನ್ಪೇರು ಅವು ನಮ್ಮನ ಎಡ್ಡೆಗೆ ಪನ್ಪುನು. ಸೊ ಚೇಪುನಾಗ ಕೆಲವೊಂದು ವಿಷಯದಾದ ಬಂಡ ಮದಿಮೆ ಆದ ಕಂಡನಿಲ್ಲಾಗ ಪೋಯಿನ ಪೊಣ್ಣು ಮಗಲು ಅಪ್ಪ ಇಲ್ಲಾಗ ಬತ್ತುಕುಲುಂಡ ಐಕೊಂಜಿ ಪಾತೆರಕ್ಕೆ ನೋಡು ಈನ ಬಂಡ ಆಳು 4 ದಿನ ಒಟ್ಟೆ ಕಂಡನಿನ ಬುರ್ದು ಅಪ್ಪ ಇಲ್ಲ ಬತ್ತು ಕುಲ್ಲಿಯೋಲು ಇಂಚಿತ್ನ ಪಾತೆರಕ್ಕೆ ನೋಡು ಹಾಪುಂಡು. ಸೊ ಪೊಣ್ಣುಗು ಪಂಡುಗು ಫ್ರೀಡಮ್ ಪಂಡುದು ಇಪ್ಪುಜಿ ಲೈಫ್ ನನ್ನ ಲೈಫೇ ದುಃಖ ಬೇಜಾರು ಕಣ್ಣೀರುಡೇ ಜೀವನ ಪೋಂದಿಪ್ಪುನು ಇಂಚೆ ಇಪ್ಪುನಾಗ ಪ್ಲೀಸ್ ಪೊನ್ನುಲೇನು ರೆಸ್ಪೆಕ್ಟ್ ಮನ್ಪುಡು ಇಂಚೆನೆ ಗೌರವ ಕೊರ್ಲೆ ಕೆಟ್ಟ ದೃಷ್ಟಿಡು ಒಂಜಿ ತೂವರ್ಚು ಪೊನ್ನು ಮಗಲೇನು ನಾತೆಕೇನು ಎಂಕ್ಲೆಗ್ಲ ಒಂಜಿ ಸ್ವಾತಂತ್ರ್ಯ ಪಂಡದು ಬೋಡು. ಸೊ ಇಕ್ಲೆಗ್ ಒಂಜಿ ರಿಕ್ವೆಸ್ಟ್ ಮನ್ಪೆ ವಾ ಪೊನ್ನುಲೇಗ್ಲ ಬೇನೆ ಕೊರ್ರೆ ಪೋರ್ಚಿ ಲೈಫ್ಡು ಮಸ್ತ್ ಪೊನ್ನುಲು ಸಫರ್ ಆಪೇರು ಈ ವಿಷಯಡೆ ಮೊಕ್ಕೊಂಜೀನ ಬಂಡ ಎಂಕ್ಲು ನಂಬಿನ ಕುಲೆ ಎಂಕ್ಲೆಗ್ ಬೇನೆ ಕೊರ್ಲ ಬೇನೆನಿ ಏರಡ ಪನ್ಪುನುಂದ ಆಪುನು. ಸೊ ಇಕ್ಲೆಡ್ ಒಂಜಿ ರಿಕ್ವೆಸ್ಟ್ ಮಲ್ಪೆ ಅಣ್ಣನಕ್ಲಾದಿಪ್ಪಡು ಅತ್ತು ಲವ್ವರ್ನಕ್ಲ ಆದಿಪ್ಪಡು ಅತ್ತು ಫ್ಯಾಮಿಲಿ ಆದಿಪ್ಪಡು ಪೊನ್ನು ಮಗಳೇನು ಅರ್ಥ ಮಂತೊಂದ್ಲೆ ಅಕ್ಲೇನೆಲ್ಲ ರೆಸ್ಪೆಕ್ಟ್ ಮನ್ಪುಲೆ ಅಪಾಗ ಅಮ್ಮೋಕೆ ಏಪಲ ಶಾಶ್ವತವಾದಿಪ್ಪುಂಡು ಪೊನ್ನುಗು ಬೇನೆ ಕೊರ್ರೆ ಪೋರ್ಚಿ ಏಪಗ್ಲ ಆಲ್ನಾತ್ ತಾಳ್ಮೆ ಪೊಕ ಏರ್ಲ ಇಪ್ಪಯರು ಪೊನ್ನು ಮಗಳದ್ದು ಏತ್ ತಾಳ್ಮೆ ತೆತ್ತನೋಲ್ಲ ಆತ್ ತಾಳ್ಮೆ ಎಡ್ಡೆಗೆ. ಸೊ ಆಲ್ನ ತಾಳ್ಮೆಗೆ ಒಂಜಿ ಪರೀಕ್ಷೆ ಮನ್ಪೋರ್ಚಿ ಏಪಗ್ಲ. ಸೊ ನಿಕ್ಲೆಡ್ ಒಂದೊಂಜಿ ರಿಕ್ವೆಸ್ಟ್ ಓ ಪರಿಸ್ಥಿತಿ ಬರ್ತನಲ್ಲ ನಿಕ್ಲು ಮೋಕೆ ಮಂದಿನ ಪೊನ್ನುನ ಕೈ ಏಪಗ್ಲ ಬುಡೋರ್ಚಿ ಮನ್ಪೆ ಒಂದೇ ಲೈಫ್ ಗೊತ್ತಾಂಡೆ ಏತೆ ಬಂಗ ಬರಡೆ ಏತೆ ಉಂದಾವಡು ಮೋಕೆ ಮಂದಿನ ಅನ್ನ ಕೈ ಬುಡೋರ್ಚಿ ಅಂಚೆನೆ ಏರ್ ದಾದ ಪನಾಡು ಅತ್ತು ಮೂಚಿನೆ ತಯ ಬತ್ತು ಬೋಡನದ ಪನಾಡು ನಿಕ್ಕಲು ಏಪಗ್ಲ ಮೋಕೆ ಮಂದಿನಕ್ಲೇನು ದೂರ ಮಲ್ಪೋರ್ಚಿ ಈತೆ ಪನ್ಪುನೇನು ಪೊನ್ನುನ ಲೈಫ್ ಆತು ಬಂಗ ಉಂಡು. ಪ್ಲೀಸ್ ರೆಸ್ಪೆಕ್ಟ್ ಮನ್ಪುಲೆ ಪೊನ್ನು ಮಗಳಿಗೆ ನೀತೆಗೇನು ಪ್ರತಿಯೊಂಜಿ ಪೊನ್ನುಲ್ಲ ಬೇನೆ ತಿಂದಿದೆ ಬರ್ಪುನಾಕೋಡು ಅಕ್ನ ಬೇನೆ ಏರೆಗ್ಲ ಪನ್ಪುಜಿರು ಅವ ಮನಸ್ಸು ದಿಯೋನು ತಂದೆ ಅನಿ ಪಿದಾಯಿ ಪಾಡುಜಿರು ಪಾಂಡ ಎನ್ನ ಮನಸ್ಸು ಇತ್ತನ ಬೇನೆಂದು ದಾಯಿಗೆ ಬೊಕ್ಕೊರಡ ಪನ್ಪುನು ಇಂಚ ಪೂರ ಕೆಲವೊಂದು ವಿಷಯ ಇಪ್ಪುನು ಮಲ್ಲ ಘಟನೆ ಪೂರ ಆದಿಪ್ಪುನು ಆ ಘಟನೆ ಹಿಡ್ದು ಪಿದಾಯಿ ಬರ್ರೇನೆ ಒಂತೆ ಟೈಮ್ ತಾಗೊಂಡು ಅಂಚೆ ಇಪ್ಪುನಾಗ ಆ ಪೊನ್ನುಲೇಗ್ ಬೊಕ್ಕಲ ಬೇನೆ ಕೊರ್ಪುನು ಮನ್ನಾಗ ಏತು ಸರಿ ಇಪ್ಪುನು ಅಂದತ್ತೆ ಇಟ್ಲಡ ಒಂದೊಂಜಿ ರಿಕ್ವೆಸ್ಟ್ ಬೇನೆ ಒಂಜಿ ಕೊರೊಚ್ಚಿ ಅವು ಅಕ್ಕಗಾವಡು ಮೆಗ್ದಿಗಾವಡು ಲವ್ವರ್ಗಾವಡು ಏರೆಗ್ಲಾವಡು ರಿಕ್ವೆಸ್ಟ್ ಮಂತೊಂದುಲೆ ಬೇನೆ ಒಂಜಿ ಕೊರ್ರೆ ಪೋರ್ಚಿ ದಾಯ ಬಂಡ ಒಕ್ಕೊಂಜೀನ ಬಂಡ ಕೆಲವು ಪೊನ್ನುಲೆಗ್ ಪೊಪ್ಪನ ಮೋಕೆ ಗೊತ್ತಿಪ್ಪುನು ಇಂಚ ಪಂಡದು ಕೆಲವು ಪೊನ್ನುಲೆಗ್ ಪೊಪ್ಪನ ಮೋಕೆ ತಿಕ್ಕದಿಪ್ಪುಜಿ ಆ ಮೋಕೆನು ನಾನು ಮೋಕೆ ಮಲ್ದಿನ ಆನುಡ ತೂಪೇರು ಅಂಚೆ ಇಪ್ಪುನಾಗ ಆ ಮೋಕೆನು ಗೌರವಿಸೋಡತಿ ಅಂಚೆ ಇಪ್ಪುನಾಗ ಪೊನ್ನುಲೆಗ್ ಏತು ಮೋಕೆ ಮಾಡ್ತಾರೆ ಆತು ಮೋಕೆ ಡೀಲು ತಪ್ಪು ಮನ್ಪುನಾಗ ಬುದ್ಧಿವಾದ ಪನ್ಲೆ ಪನೋರ್ಚಿನ ಪನ್ಪುಜಿ ಅವು ಜಾಸ್ತಿ ಮಿತಿ ಮೀರಿದು ಪೋರ ಬಲ್ಲಿ ನೀತೆಕೇನು
ದಾಯ ಪಂಡ ಬಂಗ ಬಂಡ ಪೂರಕ್ಲೆಗ್ ಒಂಜೆಲ್ಲಕ ಬರ್ಪುನು ಅವೇನು ಪೊಣ್ಣು ಮಗಳು ಮಸ್ತ್ ಅನುಭವಿಸೋಳು. ಸೊ ಅಂಚೆ ಇಪ್ಪುನಾಗ ಯಾಲ ಒಂಜಿ ಪೊಣ್ಣು ಮಗಲಾದ್ ಪನ್ಪುನು ಪ್ಲೀಸ್ ರೆಸ್ಪೆಕ್ಟ್ ಮನ್ಪುಲೆ ಪೊಣ್ಣು ಮಗಲಿ. ಏಪಲ ಅಲೆನು ಅಲ್ಲಿ ಸರಿ ಇಜ್ಜೋಲು ಅಲ್ಲಿ ಅಂಚ ಮಂತಲು ಇಂಚ ಮಂತಲು ಒಂದು ಪನಾರೆ ಪೋರ್ಚಿ ಏಪೋಗ್ಲ. ಪ್ಲೀಸ್ ಒಂದೊಂಜಿ ರಿಕ್ವೆಸ್ಟ್ ಬೇತದಾಲಕ್ಕೇನುಜ್ಜಿ ನಿಕ್ಲೆಕ್ಕನೆ ಎಂಕ್ಲೆಗ್ಲ ಫ್ರೀಡಮ್ ಪಂಡದು ಇಪ್ಪಡು. ಥ್ಯಾಂಕ್ ಯು.